ಕಾಂತಾರ ಮೂವಿಗೆ 3 ವರ್ಷ ತಗೊಂಡಿದೆ. ಹಳ್ಳಿಯಲ್ಲಿ 250 ದಿನ ಶೂಟಿಂಗ್ ಮಾಡಿದ್ದಾರೆ. ಒಂದು ಚಿಕ್ಕ ಕಥೆಯನ್ನು ಇಡೀ ಪ್ರಪಂಚಕ್ಕೆ ತಿಳಿಸಿ ತುಳುನಾಡಿನ ದೇವರ ಬಗ್ಗೆ ತಿಳಿಸಿ ಭಯ ಭಕ್ತಿ ಹುಟ್ಟಿಸಿದ್ದು ತುಂಬ ದೊಡ್ಡ ಪ್ರಯತ್ನ. ನಮ್ಮ ಹಳ್ಳಿ, ನಮ್ಮ ಜನ, ನಮ್ಮ ಶಕ್ತಿ, ದೈವದ ಬಗ್ಗೆ ಒಂದು ತಿಳಿಸಿರೋದು. ರಿಲೀಸ್ ಆಗಿ 4 ದಿನಕ್ಕೆ 360 ಕೋಟಿ ಬಾಚಿಕೊಂಡಿರೋದು ಹೊಂಬಾಲೆ ಪ್ರೊಡಕ್ಷನ್. ಇದು ದೈವದ ಕಾರ್ಣಿಕ ಅಲ್ಲದೆ ಇನ್ನೇನು ಅಲ್ಲವೇ ಹೇಳಿ ನೀವೆಲ್ಲ. ರಿಷಬ್ ಶೆಟ್ಟಿ ಅವರದ್ದು ತುಂಬ ಪ್ರಯತ್ನ ತುಂಬ ಇದೆ, ಹಾರ್ಡ್ ವರ್ಕ್ ಮಾಡಿದ್ದಾರೆ ಅಲ್ವಾ. ತುಂಬ ಚೆನ್ನಾಗಿದೆ ಫಿಲ್ಮ್ಸ್, ನೀವು ನೋಡ್ಕೊಂಡು ಬನ್ನಿ, ಎಂಜಾಯ್ ಮಾಡಿ ಫ್ಯಾಮಿಲಿ ಜೊತೆ. ಹಾಯ್, ನಮಸ್ತೆ. ಯಾನನಿಕಲ್ಲ ಮುಖ್ಯದ ತುಳುನಾಡು ವಿಲೇಜ್ ಹಿಂಗಾದ ನಮ್ಮ ಮಲೇಷ್ಯಾಡ್ ಕಾಂತಾರ ಮೂವಿ ತುಯರ ಪೋಂದುಲ್ಲ ಎಂಗಳು ಮುಲ್ಪ ಫಸ್ಟ್ ಎಂಗಳು ಕಾಂತಾರ ತೂತ ಒಂದು ಸೆಕೆಂಡ್ ಕಾಂತಾರ ಮೂವಿ ಎಂಗಳು ತುಯರ ಪೋಂದುಲ್ಲ. ಫಸ್ಟ್ಗೆ ಎನ್ನ ರಿಯಾಕ್ಷನ್ ಎಂಚ ಗೊತ್ತುಜ್ಜಿ ತೂಕ ಫಸ್ಟ್ ಪೋದವಳು ಎಂಚ ಉಂಡು ಗೊತ್ತುಜ್ಜಿ. ಸೆಕೆಂಡ್ ಮೂವಿ ಎಂಚ ಬೈದುಂಡು ಎಂಚ ಆ್ಯಕ್ಟಿಂಗ್ ಬಂದದ್ದು ಗೊತ್ತುಜ್ಜಿ. ಪೋದು ತೂದು ರಿಟರ್ನ್ ಬಿದೆ ಬಣ್ಣಗ ನೆಕ್ಸ್ಟ್ ತೂಕ ದಾದಂದು ಯಾಕೆ ಅನ್ಪೇಂದು. ಓಕೆ, ನಮ್ಮ ಫ್ರೆಂಡ್ಸ್ ನಂಗೆ ದಾದ ಅನ್ಪೇರು ತೂಕ ಬಲ್ಲೆ ಪೋಯ್ ಒಂದು ಓ தியேட்டரியே ஸ்ரீ படம் முடிச்சிட்டு அப்புறமா அடிக்கிறேன். சிரிந்தானா சிரிந்தானா ஷோக்கிஞ்சா தியேட்டர் பாடுங்க. లక్ష్మి సటర్ పడుందుల్లాలి చలి. లక్ష్మి రెడీ అయ్యాలి పెట్టుకి. లక్ష్మి పెట్టుకి రెడీ అయ్యాలి. ಓಕೆ ಎಂಕುಲು ಕಾಂತಾರ ಫಿಲ್ಮು ತೂದು ಬತ್ತ ಸೂಪರ್ ಇತ್ತು. ಫಸ್ಟಿಗೆ ಫುಲ್ಲು ಫೈಟಿಂಗ್ ಆ್ಯಂಡ್ ಎಂಕಲೆ ಮಸ್ತ್ ಬೇಜಾರಾಗಿ ಬಂದಂಟ ನಮ್ಮ ಎಂಕಲೆಗೆ ಫಸ್ಟ್ ಹಿಡ್ದು ಲಾಸ್ಟ್ ಮುಟ್ಟ ಬೇಜಾರಾಯಿನಿ ಏರೇನು ಬಂದ ರಾಕೇಶ್ ಪೂಜಾರಿ ಆರ್ನ ಫಸ್ಟ್ ಹಿಡ್ದು ಲಾಸ್ಟ್ ಮುಟ್ಟಲ್ಲ ಇಟ್ಟು ಆರು ಆ್ಯಕ್ಟ್ ಮಾಡ್ತಿದ್ದೀರ ಆಂಡ ಮಸ್ತ್ ಬೇಜಾರಾಯಿನಿ ಪಂಡ ಲಾಸ್ಟ್ ಒಂಜಿ ಫೈಟಿಂಗ್ ಇಡ ಆರ್ನ ಒಂಜಿ ಆ್ಯಕ್ಟಿಂಗ್ ಇದಾದ ಬಂದ ಆರು ಒಂಜಿ ಫೈಟಿಂಗ್ ದ ಸೀನ್ ಇಡ ಅರಿತೇರು ಅಪ್ಪಾಗ ಮಸ್ತ್ ಬೇಜಾರಣ್ಣ ಎಂಕಲೆಗೆ ಮಸ್ತ್ ಬಂಡ ಮಸ್ತ್ ಬೇಜಾರಂಡ ಅವೇ ಸೀನ್ ಇಡ ಆರು ಆ್ಯಕ್ಟಿಂಗ್ ಮಲ್ತಿದ್ದೀರು ಅಂಡ ಆರು ನಮ್ಮನ್ನು ಬುರ್ದು ಪೋಯಿರು ಬಂಡ ಮಸ್ತ್ ಬೇಜಾರಾಗಿತ್ತು. ಅವಾಗ ರಿಷಬ್ ಶೆಟ್ಟಿ ಇದಾದ ಪಂಡ ಸ್ಟಾರ್ಟ್ ಹಿಡ್ದು ಲಾಸ್ಟ್ ಮುಟ್ಟಲ್ಲ ಎಟ್ಟೆ ಆ್ಯಕ್ಟಿಂಗ್ ಮಲ್ತಿದ್ದೀರು. ನಮ್ಮ ಒಂಜಿ ಊರ್ದ ದೈವಲ್ಲೇನು ಒಂಜಿ ಇಡೀ ಪ್ರಪಂಚಗೂ ತ್ವಜಪಾದ ಕೊರಿಯರು ವಿಷಯದಾದ ಬಂದ ಆಯ್ತು. ಮಲೇಷ್ಯಾಡ್ ಮಸ್ತ್ ಜನ ಬೈದಿತ್ತೀರ ಫಿಲ್ಮ್ ತುಯ್ಯಾರೆ. ಎಂಕ್ಲೆ ಮಸ್ತ್ ಖುಷಿ ಆಂಡಿದೆ ಬಂದು ನಮ್ಮ ಕುಡ್ಲದ ಒಂಜಿ ಕಲ್ಚರ್ದ ಬಗ್ಗೆ, ನಮ್ಮ ಕುಡ್ಲದ ಒಂಜಿ ದೈವಲ್ನ ಬಗ್ಗೆ ಇಡೀ ಒಂಜಿ ಪ್ರಪಂಚಗೂ ತೆರ್ಪದು ಕೊರ್ನಿಯಕ್ಕೆ ಮಸ್ತ್ ರಿಷಬ್ ಶೆಟ್ಟಿಗೆ ಎಂಕ್ಲೊಂಜಿ ತುಳುನಾಡ್ದಲ್ಲಿ ಕೂಡ ನಮ್ಮ ಮಲೇಷ್ಯಾಡ್ ಉಳ್ಳೇರು ಪ್ರಪಂಚದ ಒவ்வொரு ಕಡೆಟು ಕೂಡ ಮಸ್ತ್ ಕಡೆಟು ಉಳ್ಳೇರು. ಎಂಕಲೆಗೆ ಊರುಡು ಬರ್ತದೆ ತುಯ್ಯಾರೆ ಆಪುಜಿ ಮೂಲು ನಮ್ಮ ದೈವಲೇನೆ ಒಂದು ತುಯಿನ ಹಂಚಿನ ಒಂದು ಖುಷಿ ಆಂಡು ಮಸ್ತ್ ಖುಷಿ ಆಂಡು ದೈವದ ಅಂಚೋದು ಚಿನ್ನ ರಾಜಗುಲಿಕ ಒಂದು ಪೂರ ನಮ್ಮ ಊರು ಬರ್ತದೆ ದೈವಲ ಒಂದು ತೂವೋಡಾಪು ಆಂಡ ಮೂಲೆ ಅಂಕಲೆಗೆ ಮೂಲೆ ತುಯ್ಯ ಎಂಕುಲು ಮಸ್ತ್ ಖುಷಿ ಆಂಡು. ಯಾನು ಫಸ್ಟ್ ಹಿಡ್ದು ಲಾಸ್ಟ್ ಮುಟ್ಟಲ್ಲ ಥಿಯೇಟರ್ದು ಮಸ್ತ್ ಪಂಡ ಮಸ್ತ್ ಚಳಿ ಪಂಡ ಚಳಿ ಆ ಚಳಿಟ್ಲೆ ಎಂಕುಲು ಶೂನು ತೆತ್ತಿದು ಎಂಕುಲು ಫಿಲ್ಮ್ ತುಯ್ಯ ಆ ಚಳಿಟ್ಟು ತುಂಬ ಬಂದಿತ್ತುಂಡು ಇತ್ತೆಲ್ಲ ಅನ್ನ ತುಲೆ ಬಾಯಿಡು ಸೌಂಡ್ ಬರೊಂದಿಜ್ಜಿ ಚಳಿಟ್ಟು ಒಂಜಿ ದೇವರ್ನ ಭಕ್ತಿ ತಂದಿತ್ತು ಕಾರದ್ದು ಶೂ ತೆತ್ತಿದ್ದು ಎಂಕುಲು ತೂತ ಫಿಲ್ಮುನು ಒಂಜಿ ನಮ್ಮನೆ ಒಂಜೊಂಜಿ ಸೀನ್ ಇಲ್ಲ ಒಂಜೊಂಜಿ ದೈವಲ್ ಬರ್ತೀನಿ ಅಂಚಿನ ಒಂಜಿ ತೂಟ ಬತ್ತೊಂದು ಬರ್ತೀನ ಭಯಂಕರ ಶೋಕಾದಿತ್ತು. ಆಂಡ ನಮ್ಮ ತುಳುನಾಡದ್ದು ಫಸ್ಟ್ದ ಮೂವಿಡು ಮಸ್ತ್ ಬೇಜಾರಾದಿತ್ತು, ಎಂಕ್ಲ ಬೇಜಾರಾದಿತ್ತು. ಈ ಅಣಿಕಟ್ಟದು ಮುಗದಿದು ಪೂರ ಸಾರಿ ಆ್ಯಕ್ಟಿಂಗ್ ಮಾಡ್ತಿದ್ದೀನ ಜಪಂಡ ನಮ್ಮ ತುಳುನಾಡು ಈ ಕಂಬದ ನಲಿಕೆದ ಒಂಜಿ
ಉಂಡು ಬರ್ಕೊಂಡು ಅಕ್ಲಿಗೆ ಮಾತ್ರ ಅಂಚ ಅಣಿ ಕಟ್ಟಿದ್ದು ಮೊಗದಿದ್ದು ಈ ಒಂಜಿ ದೈವಾರಾಧನೆಗೆ ಕೋಲ ಕಟ್ಟುನ ಗಗ್ಗರ ದಿಪ್ಪು ಅಕ್ಲಿಗೆ ಮಾತ್ರ ಅಡ ಈ ಸತಿ ಯಾರು ಮಲ್ದಿಜೇರು ಹುಲಿಗನ ಸೀನ್ ಮಾತ್ರ ಮಲ್ತಿದ್ದೇರು ಮಸ್ತ್ ಖುಷಿ ಆಣಿ ಹೆಂಗೆ ಅವು ಒಂಜಿ ಪಚ್ಚೆ ಪಚ್ಚೆ ಹುಲಿಗನ ಇದೆಟ್ಟು ಅಂಚ ಪೂರ ತೂದು ಬರ್ತಾ ಮಸ್ತ್ ಖುಷಿ ಆಂಡು ಯಾನೇನದಿತ್ತು ಎಂಗ್ಲೆಗ್ ಹೋಯ್ ವರ್ಷ ಎಂಗ್ಲೆಗ್ ಕಾಂತಾರ ಫಸ್ಟ್ ಅವು ಮುಲ್ಪ ಒಂದು ರಿಲೀಸ್ ಮಲ್ದಿರೋ ಎಂಗ್ಲೆ ಗೊತ್ತಿತ್ತು ಜಿ ಆಂಡೆ ಯಾನು ಊರುಡಿತ್ತೆ ಯಾನು ಊರು ತೂತೆ ಅಂಚ ಇನಿ ಮಲೇಷ್ಯಾಡ್ ಒಂದು ಸೆಂಟರ್ ಪಾಯಿಂಟ್ ಇತ್ತೆ ಅಂತ ಹೊಚ್ಪೈದುಲೆ ಅವೇ ಥಿಯೇಟರ್ ಎಂಗ್ಲು ಕಾಂತಾರ ಮುಗಿದು ಬರ್ತಾ ಹೆಂಗೆ ಒಂದು ಜಾಸ್ತಿ ಇರ್ತೀನಿ ಜನಕ್ಕೆಲ್ಲ ರಿಯಾಕ್ಷನ್ಗೆ ಹೆಂಗೆ ಬಂದಿದ್ದು ಅಣ್ಣ ಫಸ್ಟ್ಗೆ ಪೂರ ಫುಲ್ಲು ಕಾಮಿಡಿ ಪಂಡ ಕಾಮಿಡಿ ತೆಲ್ತು ಗಂಜು ಮೇಲೆ ನಮ್ಮ ರಾಕೇಶ್ ಶೆಟ್ಟಿ ಬೊಕ್ಕ ಹರೇರಿ ಪುದರ್ ದೂರ ಮದತ್ತು ಬಂದರೆ ನವೀನ್ ಪಾಟೀಲ್ ಆರ್ನ ಪುದರ್ ನವೀನ್ ಪಾಟೀಲ್ ಅದೇ ನವೀನ್ ಪಾಟೀಲ್ ಬೊಕ್ಕ 6 ಇಂಚಿನ ಕುಡೋರಿ ಕಾಮಿಡಿ ಇಲ್ಲೇರು ಸುಮಾರು ಜನ ನಮ್ಮ ತುಳುತ್ತಾಕಲು ಕಾಮಿಡಿ ತಗೊಂಡಿರ್ತೇನೆ ಕಾಡಿನಲ್ಲಿ ಸೊಪ್ಪು ಸಿಗ್ತದಲ್ಲ ನನ್ನ ತಲೆಗೆ ಕೂದಲುದಾಗೆ ಆ ಒಂಜುಂಡತೆ ಆರೆ ಭಯಂಕರ ನಾ ಫೇವ್ರೇಟ್ ಅಂಚ ಪೂರೈನ ತೂಪಿನ ಭಾಗ್ಯ ತಿಕ್ಕಿಂಡು ಮುಂತೂಲೆ ಎತ್ತಲೆ ಪೂರ್ಣ ನಿತ್ಯ ಡೈರೆಕ್ಟ್ ಇದಾದ್ರಲ್ಲಿ ಒಂದು ಕೆಸರು ಫುಲ್ಲು ಡ್ರೈನೇಜ್ ಕುದತ್ತು ತಪ್ಪೇನು ನಡೆ ಮತ್ತು ಆ್ಯಪಲ್ ವೀಡಿಯೋ ಶೂಟ್ ಮಾಡ್ತಿದ್ದೆ ಓಕೆ ಎಲ್ಲ ಸಾಕಾಂಡು ಮೈಸೂರ ಕುತ್ತಾದಿತ್ತು ನಾವು ಬಾರಿ ಖುಷಿ ಆಗಿತ್ತು ಏ ಮೂವಿ ಎಂಚೆತ್ತನು ಕಾಂತಾರ ಸೂಪರ್ ಶ್ರೀ ಬಾರ್ಪುಣದೆ ವೇಟಿಂಗ್ sama nice movie. ಓಕೆ ಅಕಲು ತಮಿಳ್ ದಕ್ಕಲು ಎಂಕುಲು ತಮಿಳ್ ಲ್ಯಾಂಗ್ವೇಜ್ ಮೂವಿ ತೂತು ಬತ್ತಿ ನಾವೇ ಕನ್ನಡ ಮಿಸ್ ಮಲ್ತಾ ದೇವನ್ನ ಮಲೇಷ್ಯಾಡ್ ಕನ್ನಡ ವರ್ಕ್ ಜೊತೆ ಅಂಚ ಮುಲ್ಪ ಜಾಸ್ತಿ ತಮಿಳ್ ದಕ್ಕಲು ಅಂಚ ತಮಿಳ್ ಲ್ಯಾಂಗ್ವೇಜ್ ಮೂವಿ ಪಾಡ್ದೇರು ಅಂಚ ಎಂಕಲಿಗೆಲ್ಲ ತಮಿಳ್ ವರ್ಕ್ ನಾನು ನೆಕ್ಸ್ಟ್ ಚಾಪ್ಟರ್ 3 ಕಾಂತಾರಾಗ ವೇಟಿಂಗ್ ಮಲ್ಕ ಓಕೆ ಮಾತ್ರೆಗೆಲ್ಲ ಟಾಟಾ ಬಾಯ್ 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 ಬನ್ನಿ ಮಾತಿರಲ್ಲ ಬಾಯ್ ಬಾಯ್ ಲಕ್ಷ್ಮಿ ಬಾಯ್ ಬಂದಿದ್ದಿ Bye. ಬಾಯ್ ಟಾಟಾ.